ಉಳ್ಳಾಲಡು ದಿನರ್ದು ದಿನ ಹೆಚ್ಚಾವುದುಪ್ಪುನ ಕೊರೋನಾದ ಹಿನ್ನೆಲೆಡು ಉಳ್ಳಾಲ ಅಬ್ಬಕ್ಕ ಸರ್ಕಲ್ ಕೈತಲ್ ಕಾರ್ಯಾಚರಿಸೊಂದಿತ್ತಿನ ಆತ್ಮಶಕ್ತಿ ವಿವಿಧೋದ್ದೇಶ ಸಹಕಾರಿ ಸಂಘದ ಶಾಖಾ ಕಚೇರಿನ ಕಾಪಿಕಾಡ್ ಮಾತೃಶ್ರೀ ಗ್ರ್ಯಾಂಡ್ ವ್ಯೂ ಬಿಲ್ಡಿಂಗ್ ಕಟ್ಟಣಗು ತಾತ್ಕಾಲಿಕವಾದ ಸ್ಥಳಾಂತರ ಮಾಡಿದರು. ಉಳ್ಳಾಲ ಪರಿಸರಡು ಪೊಲೀಸ್ ಠಾಣೆ ನಗರಸಭಾ ಕಚೇರಿ ಸೇರ್ನಂಚ ಕೆಲವೊಂಜಿ ಪ್ರಮುಖ ಜಾಗೆಲು ಇತನಿಂಗನೆ ಸೀಲ್ ಡೌನ್ ಆತಂಡು. ಕೊರೋನಾದ ಅಬ್ಬರ ಮಾತೆರೆಲ್ನ ಕಾಡೊಂದುಂಡು. ಈ ಮಾತ ಹಿನ್ನೆಲೆನ ಗೇನಡದಿ ಒಂದು ಬರ್ಪಿಂಚಿ ಗ್ರಾಹಕರಿನ ಹಿತದೃಷ್ಟಿಡು ಸಿಬ್ಬಂದಿನ ಆರೋಗ್ಯದ ಸುರಕ್ಷಾ ಕ್ರಮವಾದ ಅಬ್ಬಕ್ಕ ಸರ್ಕಲ್ ಕೈತಲ್ ಕಾರ್ಯಾಚರಿಸೊಂದಿತ್ತಿನ ಆತ್ಮಶಕ್ತಿ ವಿವಿಧೋದ್ದೇಶ ಸಹಕಾರಿ ಸಂಘದ ಶಾಖಾ ಕಚೇರಿನ ತೊಕ್ಕೋಡು ಕಾಪಿಕಾಡ್ದ ನಿರ್ವಿಕಲ್ಪ ಹೋಟೆಲ್ ಒಪ್ಪುನ ಮಾತೃಶ್ರೀ ಗ್ರ್ಯಾಂಡ್ ವ್ಯೂ ಕಟ್ಟಣಗು ತಾತ್ಕಾಲಿಕವಾದ ಸ್ಥಳಾಂತರ ಮಲ್ತದೇರು. ಆತ್ಮಶಕ್ತಿ ವಿವಿಧೋದ್ದೇಶ ಸಹಕಾರಿ ಸಂಘ ಉಳ್ಳಾಲ ಶಾಖೆ ಮಾತೃಶ್ರೀ ಗ್ರ್ಯಾಂಡ್ ವ್ಯೂ ಬಿಲ್ಡಿಂಗ್ ಹೋಟೆಲ್ ನಿರ್ವಿಕಲ್ಪದ ಕೈತಲ್ ಭಾರತ್ ಆಟೋ ವರ್ಕ್ ಎದುರುಡು ಗ್ರಾಹಕ ಬಂದಲು ತಂಗಿನ ವ್ಯವಹಾರನ ದುಂಬುದ ಬದಲಾವಣೆ ಮುಟ್ಟ ಮೂಲು ದುಂಬರಿಸಾವಳು ಪಂಡ ತೆರಿಪಾದರು. ಗ್ರಾಹಕ ಬಂದಲು ಈ ಬದಲಾವಣೆಯನ್ನು ಗೇನಡದಿ ಒಂದು ಸಹಕಾರ ಕೊರಡು ಪಂಡದ ಆತ್ಮಶಕ್ತಿ ವಿವಿಧೋದ್ದೇಶ ಸಹಕಾರಿ ಸಂಘದ ಅಧ್ಯಕ್ಷರು ಶ್ರೀ ಕೆ ಚಿತ್ತರಂಜನ್ ಬೋಳಾರ್ ಬೊಕ್ಕ ನಿರ್ದೇಶಕ ಮಂಡಳಿದಗಳು ಉಳ್ಳಾಲ ಶಾಖಾ ವ್ಯವಸ್ಥಾಪಕರು ಪ್ರಕಟಣೆ ಕೇನುಂದಿರು.